ತುಳುನಾಡದ ಸ್ವಾಮಿ ಕೊರಗ ತನಿಯನೇ ಈ ಭಕ್ತೆರೆಡಾತ್ತೋ ಜಾಲೆ ಕರುಣೆನೇ ಸತ್ಯದ ಮೂರ್ತಿಯೇ ಧರ್ಮನು ಕಾಪುಲೆ ಈ ಕುತ್ತಾರ ಪದವುಡುಂತಿ ಮಹಾಶಕ್ತಿಯೇ ಸತ್ಯದ ಮಣ್ಣೆಡು ಬೆಳಗುನ ಜ್ಯೋತಿಯೇ ಭಕ್ತಿದಲೆಪ್ಪುಗೂ ಒಲಿಯುನ ಸ್ವಾಮಿಯೇ ಕರುಣಾಮಯಿ ಕೊರಗಜ್ಜಡ ಪ್ರಾರ್ಥನೆ ತೀರೆ ಸಿರಿಪಾದುಗು ಈ ಭಕ್ತಿ ಸಮರ್ಪಣೆ ಸ್ವರೂಪಿಯೇ ಅಭಯ ಸ್ವರೂಪನೆ ಶಿವದೇವಿರೆ ಅಂಶಾವತಾರನೆ ಕೈಲಾಸದಧಿಪತಿ ಪಾರ್ವತಿ ಪರಮೇಶ್ವರೇ ಭೂಮಿಗ್ ಜತ್ ಬತ್ತಿ ಆ ಕಾಲೊಡು ಸತ್ಯೋದ ವರಬಾಲೆ ಉದಿತಂಡು ಮೂಲು ಪರಶುರಾಮನ ಸೃಷ್ಟಿಡು ಕೈ ಮುಗಿದು ಎನ್ನ ಜನ ಶರಣಾದ ಸುಗಿಪುವೆ ಈ ಭಕ್ತಿದ ಕಾಣಿಕೆನ ಒಪ್ಪವೇ